ಸೊಲ್ಮೆಲೆ ತುಳುವೆರೆ ಮಿಸ್ಟರ್ ಆ್ಯಂಡ್ ತುಳುವ. ಸೊ ಇನ್ನು ಆ್ಯಕ್ಚುಲಿ ನಿಗುಲು ಬ್ಯಾಕ್ ತೋಂದಿಲ್ಲ ನಿಗುಲು ಎಂಗ್ಲಿತ ಬೈದ ದುಬೈ ಫೇಮ್ ಪಂಡೊಂದು ಜಬೀಲ್ ಪಾರ್ಕ್ ದುಬೈ ಡಿಪ್ನಕ್ಲೆ ಗೊತ್ತು ಜಬೀಲ್ ಪಾರ್ಕ್ ಪಂಡ ಒಲ್ಪ ಬಂದು ಸೊ ಜಬೀಲ್ ಪಾರ್ಕ್ ಬೈದ ಎಂಕುಲು ದಾಯ ಬೈದ ಬನ್ನಾಗ ಬಿಲ್ಲವೇರ್ನ ವಿಹಾರ ಕೂಟ ಉಂಡು. ಸೊ ಇನ್ವೈಟ್ ಮಂತೊಂದುಲ್ಲ ಈ ನೆಡ್ ಮಂತೊಂದುಲ್ಲ ನಾನು. ಓಕೆ ಸೊ ವಿಹಾರ ಕೂಟ ಬೈದ ಎಂಕುಲು. ಸೊ ಒಂಜಿ ಕಮ್ಯುನಿಟಿ ಎಂಚ ಆಕ್ಟಿವಿಟೀಸ್ ಬರೆ ಪುಂಡು ಎಂಚ ಮ್ಯಾನೇಜ್ ಮನ್ಪೇರು ಅತನ ಎಂಚ ಆಪುಂಡು ಬಂದು ತೂಕ ಇನಿ ನಿಗ್ಲೆಲ್ಲ ತೋಜ ಎಂಕುಲು ಇದ. ನೆಕ್ಸ್ಟ್ ಕಾರ್ಯಕ್ರಮ ಬಿಲ್ಲವಾಸ್ ಫ್ಯಾಮಿಲಿದ Billava champions league cricket tournament ನಡಪೆರುಂಡು. 10 ಟೀಮದ ಮಾಲವಾರಿ 19 ತಾರೀಕಿಗೆ ಫೆಬ್ರವರಿ 19 ತಾರೀಕಿಗೆ ಸ್ಕೈಲೈನ್ ಟೂರ್ನಮೆಂಟ್ ನಡಪೆರುಂಡು. ನೆಟ್ 10 ಸೊ ನಿಗ್ಲಿತ ತೂಯಾರ ಒಂದು ಆ್ಯಕ್ಚುಲಿ ಲೇಡೀಸ್ ಕುಕ್ಕಿಂಗ್ ಮಲ್ಕಂದಿನ ಆ್ಯಂಡ್ ಆಯ್ತಾ ಕಾಂಪಿಟೇಷನ್ ಕುಕ್ಕಿಂಗ್ ಮಲ್ಕಂದಿತ್ತಾರೆ. ಸೊ ಮೂಲಿತ ಆಯ್ತು ಪ್ರೆಸೆಂಟೇಷನ್ ಬೊಕ ಜಡ್ಜ್ ಆಯ್ತಾ ಟೇಸ್ಟ್ ಒಂದಿಲ್ಲರು. ಸೊ ಒಂದೀತ ಐಟಮ್ ಇತ್ತು ಓ ಐಟಮ್ ಓ ಐಟಮ್ ಸ್ಪೆಷಲ್ ತುಯ್ಯ ಹಾಂ ಜಂಜಿ ಸುಕ್ಕನಾ ಇಂಚಿ ಬನ್ನಗನೆ ಐತೆ ಪರಿಮಳ ಬರೋದು ಗೂಡಂಜವು ಎಂಚಿನ ಮೀನ್ದ ಒಂದು ಉಪ್ಪು ಮುಂಚಿ ಉಪ್ಪು ಮುಂಚಿ ಅವು ಆಕ್ಚುಲಿ ದಾದಾ ಮಂದಿರ್ ಪಂಡ ಅಕ್ಲು ಆಕ್ಚುಲಿ ಆ ಮಸಾಲ ಪಾಡ್ದು ಗೊತ್ತುಜ್ಜಿ ಬಟ್ ಓ ಒಂಜಿ ಮಸಾಲ ಪಾಡ್ದು ಐಕ್ ಬಾರೆದಿರೆಟ್ ಮಂತ ನಮ್ಮ ಇಲ್ಲಡ್ ಮನ್ಪುಜನೆ ಮೀನ್ದ ಫ್ರೈ ಮನ್ಪುನಾಗ ಬಾರೆದಿರೆ ಕವರ್ ಮಂತದ ಫ್ರೈ ಮನ್ಪೋತೆ ತವಾ ಫ್ರೈ ಕುಡುಂಜ ಅಲ್ಪೆತ್ತನದ ಅವು ಎಂಚಿನ ಒಂದು ಮರಕಿರೆಂಗ್ ಮರಕಿರೆಂಗ್ದ ಮರಂಕಿರೆಂಗ್ದ ಎಂಚಿನ 65 ಮಂತಿತ್ತೇರು ಟ್ಯಾಲೆಂಟ್ ಯೂಸ್ ಮಂದಿರ್ಬೇಕ. ಚಿಕನ್ ಕೀಮಾ ಪುಣ್ಯ ಚಿಕನ್ ಕೀಮಾ ಪುಣ್ಯ ಮಂತಿತ್ತೇರು ಮಸ್ತ್ ಸ್ಪೆಷಲ್ ಸ್ಪೆಷಲ್ ಪೂರ ಮಂದಿರು. ಸೊ ಬಾಯ್ ತೂನಾನೆ ಬಾಯ್ ನೀ ಬರೋದು ನಿಂತಿಲ್ಲ ನನ್ನ ತೂಕ ಏನು ಅನ್ಕೊಂಡು ಜಡ್ಜಸ್ ಗೊತ್ತಾಗ್ಬಿಡ್ತಾ ಜಡ್ಜಸ್ ಆತನಿತ್ತ ಪಂತ್ರಿ ಟೇಸ್ಟ್ ಅಭಿಪ್ರಾಯ ಪೂರ ಪಂತಲೆ ಬಟ್ ಟೇಸ್ಟ್ ಪೂರ ಗೊತ್ತಿಜ್ಜಿ ಬಟ್ ಪ್ರೆಸೆಂಟೇಷನ್ ಮಾತ್ರ ಮಾತ್ರ ಲಾಯ್ಕ್ ಕೊಡ್ತಾರೆ. ಸೊ ನನ್ನೆಲ್ಲ ಗೇಮ್ಸ್ ಬೇತೆ ಬರೋ ಗೇಮ್ಸ್ ಒಂದು ನಿಮ್ಗೆ ತೊಗೊಂಡಿಪ್ಪಾರು. ಸೊ ಈ ಸಲ ಅಂತೂ ಎಷ್ಟು ಜನ ಬೈದರು ಒಂದು ಪೂರ ನಮ್ಮನ ಊರ್ದ ಬಿಲ್ಲವೇರು ಊರ್ದ ಬಿಲ್ಲವೇರು ಈರ್ನ ಊರ್ದಾಗ್ಲು ಯಾರು ಯಾರ್ಲಿತ್ತಾರ ಈರ್ನ ಊರ್ದಾಗ್ಲು ಯಾರ್ಲಿತ್ತಾರ ಈರ್ನ ಊರ್ದಾರ ಯಾನೇ ಇಲ್ಲ ಸ್ಪೋರ್ಟ್ಸ್ ತಗೋ ಇಂಚಿನ ಬರುಂಡೊಂದು ಕಂಬ ಕಂಬ ಫೈನಲ್ ಫೈನಲ್ ಮ್ಯಾಚ್ ಅವನುಂಡು ಕಾಂಪಿಟೇಷನ್ ಔಟ್ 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 out ಕಾಬಜಿ ಕಾಬಜಿ ಕೋಕರ್ಲೆ ಓ ಶಿಟ್ ಅಲ್ದಿರ್ದು ಅಲ್ದಿರ್ದು ಇತ್ತೆ ಮೂಲು ಮಹಾನುಗಟ್ಟಿಲ್ ವೈದ್ಯರು ತೆಂಗಿನಕಾಯಿ ಕಾದಾಟ ಕೈಯಿಂದ ಕೈ ಹೋಯ್ತು ಒಂದು ಹೋಯ್ತು ಒಂದು ಹೋಯ್ನಾ ಈ ರೀತಿ ಮನಸ್ಸು ಬಂದಿಲ್ಲಾರ ಏನು ಎಕ್ಸ್ಪೆಕ್ಟ್ ಮಾಡ್ತಾರೆ ಅಮೃತ ಕರೆಕ್ಟ್ ತಿಕ್ಕಿನ ತಿಕ್ಕಿನ ಅಮೃತದ ಬೊಕ ಬೇತ ಎಂಚಾಂಡ್ ಪೂರ ಇದ ಮುಟ್ಟ ಎಂಜಾಯ್ ಓಕೆ ಮೊನ್ನ ದಾಯ ಒಪಿನಿಯನ್ ಕೆನ್ನು ಪಂಡ ಮೂಲು first time first year first time ಒಂದು ಸೊ ಈಗ ಮೊದಲ ಒಪಿನಿಯನ್ ಕೆನ್ನು ಎನ್ನ ಆಬ್ವಿಯಸ್ ಸುಮಾರು ಗೊತ್ತು ಎಕ್ಸ್ಪೀರಿಯನ್ಸ್ ಸೊ ಅಂಚ ಕೇನು ಬೊಕ ಬೇತೆ ಬೇಜಾದ ಬಂದಾಗ ಅದೇ ಒಳ್ಳೆ ಆಕ್ಟಿವಿಟಿ ಅಂತ ಟ್ರೈ ಮಾಡ್ತಾರ ದೂಮನಾಗಲ್ಲ ಆಕ್ಟಿವಿಟಿಯಾ ಯಾನ್ ಸಪೋರ್ಟಿಂಗ್ ಓಕೆ ಪಾರ್ಟಿಸಿಪೇಟ್ ಮನ್ಪರ ಆಪುಜಿಂದ ಬೊಕ ಕೊಡದ ಪಾರ್ಟಿ ಜಾಸ್ತಿ ಅದ ನಮ್ದು ನಾನು ಒಂಥರ ಮೇಕೆ ಬೇನೆ ಒಂದು ಅನ್ಸತ್ತೆ ಪಾರ್ಟಿಸಿಪೇಟ್ ಮಂತಿಲ್ಲ ಸಪೋರ್ಟ್ ಮಂತ ಅಟೆ ಪೂರ ಗೇಮ್ ಪೂರ ಇತ್ತಂಡು ಪೊದು ಒಂದು ಸಪೋರ್ಟ್ ಮಂತೊಂದು ಇತ್ತ ಎಟ್ಟೆ ಜೋಕ್ಲೆಗ್ಲ ಗೇಮ್ಸ್ ಇತ್ತಂಡು ಮಲ್ಲಕ್ಕೆಲ್ಲ ನಮ್ಮೊಂಜಿ ಬಿಲ್ಲವ ದುಬೈ ತಗೊಳ್ಳೊಂಜಿ ಬಾರಿ ಲಾಗಿ ಜೋನಸ್ ಕೊಡ್ತೀರಿ ಅದೇ ಅಡ್ಲೆ ಮನೋಲಿ ಉಂಡು ಮೂಲು ಕೋರಿ ಸುಕ್ಕಲುಂಡು ಕಿಶೋರ್ ಇಂಚಿತಿಲ್ಲ ಇಂಥ ಪ್ರೋಗ್ರಾಮ್ ಎಂಚಾಡಿರಿ ಇಂಥ ಮಧ್ಯಾಹ್ನ ಊಟ ಇಂಥ ಮಧ್ಯಾಹ್ನ ಮುಟ್ಟದ ಆಕ್ಚುಲಿ ಮಾಡೋಣ ಬನ್ನ ಒಂದು ಲೇಟ್ ಆದಿತ್ತು ಸೊ ಕೋಡ್ ಏನದಿತ್ತೆ ಏಟೆನ್ ಕೂಡ ಏನದಿತ್ತಾನೆ ಬೇಗ ಬರ್ತದೆ ಬಟ್ ಇದು ಕಾಣಲು ಹಾಕಿದ್ ಬಂದಾಗ ಪೊರ್ತು ಎಂಜ ಫೋನ್ ಒಂದು ಹೆಜ್ಜಿ ಇಡೀ ಬದೆತ್ತನ ಪತ್ತೊಂಜರೆ ಗಂಟೆ ಆಂಡ್ ದಾಗ್ ಲೇಟ್ ಆಯ್ತು ಬಂದಾಗ ಲೇಟ್ ಬಂದಾಗ ಕೋಡೆ ಒಂಜಿ ಬಾರಿ ಸೊಪ್ಪು ಒಂಜಿ ಪಾರ್ಟಿ ಇತ್ತು ನಿಮಗೆ ತೂತು ಜಾಡ ಅವು ಪಾರ್ಟಿದ ಲಿಂಕ್ ಪಾಡೊಂದಿಲ್ಲ ತೂಲಿ ನಿಕುಲು ಅವು ಒಂಜಿ ಕ್ರಿಸ್ಮಸ್ ಸೆಲೆಬ್ರೇಷನ್ ಪಾರ್ಟಿ ಇತ್ತು ನಾವು ಬಂದ ಪತ್ತು ಜೆಪ್ಪನಾಗ 2.5 ಗಂಟೆ ಆದಿತ್ತು ಅಂಚಿನ ಕಾಣಲು ಹಾಕಿದ್ ಬಂದದ್ದು ಲೇಟ್ ಆಂಡ್ ಅಡಲ್ಲ ಕಮ್ಯುನಿಟಿದ ಪ್ರೋಗ್ರಾಮ್ ಅಂತೂ ನೆಕ್ ಗಂಟು ಪಾತೆರ್ ಹೆಜ್ಜಿ ಆತ ಶೋಕ್ ಮಾಡ್ತೇರು ಇವನ್ ಒಂಜಿ ಅರೇಂಜ್ಮೆಂಟ್ ಆವಡ್ ವನಸ್ತ ವ್ಯವಸ್ಥೆ ಆವಡ್ ಅತ್ತಂಡ ಪೂರ ಆಕ್ಟಿವಿಟೀಸ್ ಆವಡ್ ಜೋಕ್ಲಿಡ್ದ ಬತ್ತಿನ ಮಲ್ಲಕ್ಲೆ ಮಾತ್ರ ಪೂರಕ್ಲೆಲ್ಲ ಬೆತ್ತೆ ಬೆತ್ತೆ ಟೈಪ್ದ ಆಕ್ಟಿವಿಟಿ ಉಂಟು ಬೇಜಾರೇಜ್ ಇವನ್ ಪಂಜೋ ಪಂಜೋನಕ್ಲೆಲ್ಲ ಬೇಜ ಆಕ್ಟಿವಿಟಿ ಇತ್ತುಂಡು ಅಂಜೋಲಿ ಬೇಜ ಆಕ್ಟಿವಿಟಿ ಪೂರ ಮಲ್ದೇರು ಇದ ಮುಟ್ಟ ನಿಮ್ಗೆ ಎಂಜಾಯ್ ಮಾಡ್ತಾ ನನ್ನ ದುಮ್ಮದ ಗೊತ್ತಿತ್ತು ಓಪರ್ ಉಂಟು ಆಕ್ಟಿವಿಟಿ ಓಡಿತ್ತೆ ಬಟ್ ಒನಸ್ ಮಲ್ತ ಮಾತ್ರ ಭಾರಿ ಖುಷಿ ಆಂಡ್ ಚಿಕನ್ ಸುಕ್ಕ ಇತ್ತುಂಡು ಕಡ್ಡು ಪೀಸ್ ಭಾರಿ ಶೋಕ ಆಂಡ್ ದಾದ ಮಾತ ಸ್ಪೆಷಲ್ ಇತ್ತು ಒನಸ್ ಒನಸ್ ಬಾಬಿ ಚಿಕನ್ ಸುಕ್ಕ ಒಕ್ಕ ಕಡಲೆ ಮನಲಿ ಒಕ್ಕ ಉಪ್ಪಡು ಒಕ್ಕ ಎತ್ತಿನ ಉಪ್ಪಡು ಪಾಯಸ ಇತ್ತಿಲ್ಲ ಒಕ್ಕ ಪಾಯಸ ಇತ್ತುಂಡು ಪಾಯಸ ಆಯ್ತು ಕಡಲೆ ಕಡಲೆ ಸಲ ಇದ ಪಾಯಸ ಏನಣ್ಣ ಮಾಡು ಭಾರಿ ಶೋಕ ಟೇಸ್ಟ್ ತಿಕ್ಕಣರಿಗೆ ಊರದ ಟೇಸ್ಟ್ ಪನೊಲಿ ಅಣ್ಣ ಖುಷಿ ಆಂಡು ಒನಸ್ ಒನಸ್ ಬಾರಿ ಖುಷಿ ಆಂಡು ಅವು ಇಲ್ಲಾಡ್ ಇಲ್ಲಗೆ ಬೋಡು ಮಾರೆ ಊರಿಗೆ ಬೋಡು ಊರದ ಟೇಸ್ಟ್ ಅವು ಎತ್ತೆ ಪನೊಲಿ ಊರಿಗೆ ಬೋಡು ಅಣ್ಣ ನೆನಪತ್ತಂಡು ಮೆಮೊರಿ ಬತ್ತಂಡು ಆ ಪೂರ್ದ ಸುಕ್ಕ ಊರ್ದ ಬೊಕ್ಕ ಕುಟುಂಬಿನ ಪನೊಂಡಿತ್ತಿನ ಬನ್ನಾಗ ಅವು ಇಂಗ್ಲೆ ಜೊತೆ ಕುಕ್ಕಿಂಗ್ ಕಾಂಪಿಟೇಷನ್ ಪೂರ ವೆರೈಟಿ ವೆರೈಟಿ ಫುಡ್ ಅವು ಪರಿಮಳ ಬಾರಿ ಸೊಪ್ಪು ಬಂತುನಾಗ ಬಟ್ ಎಂಗ್ಲಿಗೆ ಟೇಸ್ಟ್ ತಿಕ್ಕಿಜವು ಅವು ಏಲ ಮಾದು ಬೋಂಡು ಅಣ್ಣ ಶಾಕ್ ಇತ್ತು ಮಾತ್ರ ಇದು ವೆರೈಟಿ ವೆರೈಟಿ ಮಸ್ತ್ ವೆರೈಟಿ ಹೊಸ ಹೊಸ ಐಟಮ್ ಇತ್ತು ನೈಟ್ ಒಂದು ಮಾತ್ರ ಇಪ್ಪರ್ ಎಂಜಾಯ್ ಮಾಡ್ತೀವಿ ಇದು ಗೊತ್ತು ಇದಕ್ಕೆ ಏನು ಐಟಮ್ ಇಷ್ಟ ಐಟ್ ಏನು ಅವೇ ತೂವರೆ ಖುಷಿ ನೈಟ್ ಐಟಮ್ ಹೊಸ ಐಟಮ್ ಏನೋ ಬಂದಾಗ ಚಿಕನ್ ಕೀಮಾ ಪುಂಡಿಗೆ ಚಿಕನ್ ಕೀಮಾದ ಪುಂಡಿ ಅವು ಕುಡುಂಜಿ ಫಿಶ್ ಫಿಶ್ ಉಪ್ಪು ಮುಂಚಿ ಹಾಂ ಯಾಕಂದ್ರೆ ತೋಜ ಇದ್ದೇನೆ ಫಿಶ್ ಉಪ್ಪು ಮುಂಚಿ ಅವು ಒಂಜಿ ತಿಂದವು ಅವು ಫಸ್ಟ್ ಟೈಮ್ ತಿಂದು ಎಂಕುಲು ಪುಳಿ ಮುಂಚೆ ಅಣ್ಣಗೆ ಎಂದಿದ್ದ ಉಪ್ಪು ಮುಂಚೆ ಫಸ್ಟ್ ಗ್ರೀನ್ ತೂವರೆ ಗ್ರೀನ್ ಇತ್ತು ಎಲ್ಲ ಗ್ರೀನ್ ಇತ್ತು ಇದು ಕೂಡ ಎಂಗ್ಲಿಗೆ ಆಕ್ಚುಲಿ ಮೇ ಎಂಗ್ಲೆ ಆಕ್ಚುಲಿ ಎಂಗ್ಲೆ ಆಕ್ಚುಲಿ ಮೇನ್ ಏನೋ ವರ್ಕ್ ಪಣ್ಣ ಮೂಲು ಎಂಕ್ ಆಕ್ಚುಲಿ ಆಕ್ಟಿವಿಟಿ ಒಮ್ಮೆ ಮೇರೆ ಕೊಂಚ ಪುಣ್ಣ ಆಡೋದು ಎಂಕುಲು ಇವರಿಗೊಂದು ಹೆಣ್ಣು ಬೇಕಾಗಿದ್ದಾರೆ ಮದುವೆ ಮದುವೆಗೆ ದಾಲೆ ಮೇರೆ ಜಾಸ್ತಿ ದಾಲೆ ಕುಜಲ್ ಉದ್ದೆಪ್ಪುಡುಗೆ ಕುಜಲ್ ಉದ್ದೆಪ್ಪುಡುಗೆ ಒಂಜಿ ಪುಣ್ಯ ಇತ್ತಿನ ಒಂಜಿ ಪನ್ಲೆ ಏರನ್ಲ ಕಮೆಂಟ್ ಮಲ್ಪಲೆ ಪುರ್ಲು ಕಂಟದ ಜಮನೆ ಸಿಂಹ ಉಂಡು ಕೈಟು ಕೂಡ ತೋಜಲ್ಲ ಮಾರ್ರೆ ಕೈನು ಬಾಲೆ ಇದಾನ ಆ ಬಾಲೆ ಪಂಡ ಅವು ಅಣ್ಣನ ಬಾಲೆ ಅವು ಅಣ್ಣನ ಅಣ್ಣನ ಬಾಲೆ ಆಕ್ಚುಲಿ ಜನ ಬಾರಿ ಬಾರಿ ಒಂಜಿ ಒಂಜಿ ಪುರ್ಲು ಕಂಟದ ಅವಾರ್ಡ್ ಒಂಜಿ 24 ಕ್ಯಾರೆಟ್ ಗೋಲ್ಡ್ ಒಂಜಿ ಗುಣ ಇಪ್ಪನ ಹುಡುಗಿ ಓಕೆ ಅದಲ್ಲ ಬನ್ನೋಡ ಹೊರಗಡದಲ್ಲ ಯಾವ ಆಸ್ತಿ ಹೋಗಿ ಜಾಸ್ತಿ ಕಮೆಂಟ್ ಮಾಡಿರು ಹೋಗ ಕಮೆಂಟ್ ಪಾಡ್ನ ಒಂಜಿ ಪನ್ನೆ ನಿಕ್ಲೆಗೆ ಎಂಚ ನಿಕ್ಲೆದಲ್ಲ ನಿಕ್ಲೆ ನಾವು ಒಂಜಿ ಫ್ರೆಂಡ್ಸ್ ತ್ರೂ ಯಾರಲ್ಲ ಇತ್ತೆರಡು ಒಂಜಿ ಬಿಲ್ ಅವಳಿತ್ತು ಒಂಜಿ ಪನ್ಲೆ ಮಾರೆ ಅಲ್ಲಿ ಒಂಜಿ ಎಡ್ಡೆ ಜನ ಹಾ ಹಾ ಅಂದ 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 ಅಕುಲು ಮಲ್ಪೇರಪ್ಪ ಎಲ್ಪ್ ಮಲ್ಪೇರ ಅಕುಲು ಹೋಗ ಮಾತ್ರ ಅಕ್ಲಿಗೆ ಇವಾಗ ಪಾರ್ಟಿ ಹೊರಡುವ ಮಾತ್ರ ಅಂದ ಅಂದ ಹೋಗ ಅಂದಪ್ಪ ಅಂದ ಅಂದ ಅಂಚದು ತೂಕ ನಾನೈತೆ ಏನಪ್ಪ ಆಕ್ಟಿವಿಟಿ ಹಾಕೊಂಡು ತೂಕ ಮೂಲ ದಿದ್ದ ಮುಟ್ಟಂತೆ ಎಂಜಾಯ್ ಮಾಡ್ತಾ ಗಮ್ಮತ್ ಮಾಡ್ತಾ ತೂಕ ನೆಕ್ಸ್ಟ್ಗೆ ಏನಪ್ಪ ಉಂಡೊಂದು ಧರ್ಮದ ಪತ್ನಿ ಪೊತ್ತೋಲ್ಲ ನಲ್ಲ ಬೈಜೋಲು ಮನಸ್ಸು ಪೋತಿ ನಲ್ಲ ಬರೋಲಿತ್ತು ತೂಕ Super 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 super. Hello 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 ಒಟ್ಟಾಪಿನ ಒಂಜಿ ಒಂಜಿ ಭಾಗ್ಯ ಒಂದು ನಮ್ಮ ಅಂತ ಪನೋಡು ಮಾತೆರ ಒಂದು ನಿಗಲೆಡಸ್ರಾದ ಒಂದು ಸಕ್ಸಸ್ ಆಪಿನಿ ನಿಗಲು ಬತ್ತಡನೆ ಒಂದು ಕೆಲಸ ಆಪಿನಿ ಅಂಚನೆ ನಮ್ಮ ಫಂಕ್ಷನ್ ನನ್ನ ನೆಕ್ಸ್ಟ್ ಪನೊಂದು ನೆಕ್ಸ್ಟ್ ಬರ್ಪಿನ ತಿಂಗಳಿಗೆ ನಮ್ಮ ಟೂರ್ನಮೆಂಟ್ ನಡ್ತೊಂದುಂಡು ಬಾರಿ ಒಂಜಿ ಶೋ ಕೊಡು ಫೆಬ್ರವರಿ 19ನೇ ತಾರೀಕಿಗೆ ಕ್ರಿಕೆಟ್ ಟೂರ್ನಮೆಂಟ್ ಎಲ್ಲನೇ ಆಯ್ತಾ ಒಂದು ಮೊಗಲು ಆನ್ಲೈನ್ ಪಾಡುವೇರು ಏರೇ ಇಂಟ್ರೆಸ್ಟ್ ಉಳ್ಳೇರು ಅಗಲು ಪೂರ ರಿಜಿಸ್ಟರ್ ಮಲ್ಪಲೆ. ವಿನ್ನರ್ನಲ್ಲಿ ಕಂಗ್ರ್ಯಾಚುಲೇಷನ್. ಸೊ ತಯಾರು ನಿಖಲು ಸೊ ಬಿಲ್ಲ ವಿಹಾರ ಕೂಟದ ಇನ್ನಿತ ಒಂದು ಆಕ್ಟಿವಿಟಿ ಆಂಡ್ ಸೊ ಎಂಕುಲ್ ಎಂಜಾಯ್ ಮಲ್ದ ಸೊ ನಿಕುಲ್ ಎಂಜಾಯ್ ಮಲ್ತು ಮಲ್ದಾರ ಬಂದ ಎಂಕುಲ್ ಎನ್ನುವ ಅಂಚೆನೆ ಮೇರು ವಿನ್ ಆತೇರು ಒಂಜಿ ಟಗ್ ಟಗ್ ಆಫ್ ವಾರ್ಡ್ ಅಲ್ಲ ನೆಟ್ ಏರ್ ಪಾರ್ಟಿಸಿಪೇಟ್ ಮಲ್ತಿತ್ತಾರಡ ನಿಕ್ ವಿಡಿಯೋ ಒಂದು ಇತ್ತಾರಡ ಅಂಡ ನಿಗ್ಲೆ ಎಂಚ ಕಮೆಂಟ್ ಮಲ್ಪಲೆ ಅಂಡ್ ಲೈಕ್ ಮಲ್ಪಡ ತಪ್ಪೊಡ್ಚಿ ಬೊಕ ಏನದಲ್ಲ ಒಪಿನಿಯನ್ ಉಂಡ ನೋ ವರ್ಡ್ಸ್ because ನಾನು ಮಸ್ತ್ ಎಂಜಾಯ್ ಮಾಡ್ತೇನೆ ಮಸ್ತ್ ಜನ ಫ್ರೆಂಡ್ಸ್ ಲೈರಿನಿ. ಎಕ್ಸಾಕ್ಟ್ಲಿ. ಸೊ ಆಕ್ಚುಲಿ ಕಮ್ಯುನಿಟಿ ಪುರ ಇಂಚ ಪ್ರೋಗ್ರಾಮ್ ಪುರ ನೈಕ್ ಇದೆ ಬರ್ತದೆ ಅಪ್ಪಣ ನಮಕ್ ಮೈಂಡ್ ಫ್ರೆಶ್ ಆಪುಂಡು ಅಪ್ಪಣ ನಮ್ಮ ಮೈಂಡ್ ಫ್ರೆಶ್ ಆಪುಂಡು ಅಂಡ್ ಇಲ್ಲ ಆಫೀಸ್ ಇಲ್ಲ. ಎಕ್ಸಾಕ್ಟ್ಲಿ ಕುಡುಂಜನ ಪಣ್ಣಾಗ ನಮ್ಮ ಕಮ್ಯುನಿಕೇಶನ್ ಅತ್ತನ ನಮ್ಮ ಇಂಟರಾಕ್ಟ್ ಜಾಸ್ತಿ ಅಂತ ಒಟ್ಟಿಗೆ ಆಪುಂಡು. ಸೊ ನಮ್ಮ ಒಂಜಿ ಏನನ್ಪೆ ನಮ್ಮ ಒಂಜಿ ಫ್ರೆಂಡ್ ಸರ್ಕಲ್ ಮಲ್ಲ ಆಪುಂಡು. ಸೊ ಐಪ ಫ್ರೆಂಡ್ ಸರ್ಕಲ್ ಮಲ್ಲ ಆಪ ನಮ್ಮ ಬೊಕ್ಕಲಾದ ಗ್ರೋತ್ ಅವ್ರ ನಮಗೆ ಚಾನ್ಸಸ್ ತಿಕ್ಕೊಂಡು. ಸೊ ಒಂದು ಪನ್ನೊಂದು ಇಂಥ ವಿಡಿಯೋ ವಿಡಿಯೋಗೆ ಗ್ರೋತ್ ಮಾಡ್ಕೊಂಡಿಲ್ಲ ಈಗಲೇ ನಿಕ್ಲೆಗ್ಲ ಇಷ್ಟ ಆಪುಂಡು ಎನ್ನುವ ಅಂಚೆ ನಿಕ್ಲು ವಿಡಿಯೋ ಒಂದೇ ಪುಲೆ ನನ್ನ ವಿಡಿಯೋಗೂ ನಿಕ್ಲೆಗ್ ನೋಟಿಫಿಕೇಶನ್ ಬರೋಣ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಮದಪೊಚ್ಚಿ. ಸೊ ಸ್ಟೇ ಟ್ಯೂನ್. ಹೆಪಿ ಆದಿಪ್ಲೆ, ಖುಷಿ ಖುಷಿ ಆದಿಪ್ಲೆ, ಹೆಲ್ದಿ ಆದಿಪ್ಲೆ. ಹೆಲ್ದಿ.